ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವರನ ಅಂಗನಡುಪುನ ಈ ವೇದಿಕೆದ ಕುಬಲ್ದಡಿಗೆ ಬತ್ತು ಸೇರಿದಿನ ಆಣು ಪೊಣ್ಣು ಎಲ್ಲಿ ಮಲ್ಲೆ ಕಿನ್ನಿ ಕೀರ್ತಲೆ ಪರಪ್ಪುನ ಪುರುಬಾಲೆ ಅಂಚನೆ ದಂಟೆಡು ಬೋಪುನ ñೊಕ್ಕು ಪರಬೇರು ಮಾತೆರೆಲ್ಲ ಡೈರಿ ಡೇ ಕುಡಲ ತಿಳಿಪುಗ ಈ ಪಂತಗು ಅರ್ತಿ ಪೀರ್ತಿದ ಅರಣಿಗೆದ ಮೋಕೆದ ಉಡಾಲ್ಡ್ ಎದುಕೊನೊಂದಲೆ ಬಂದುಲೆ ನರಮಾನ್ಯನ ದುನಿಪುಡು ರಡ್ಡ ನಮ್ಮನೆ ಪುಣಿಗೆ ಒಂಜಿ ಮನಸ್ಸಿಗೆ ಐಸರಾನಗ ಸನ್ಮಂತನಗ ಬಾರಿ ಖುಷಿ ಆಪುಂಡು ಆಯ ತೆಲುಪುವೆ. ಅಂಚನೆ ಬಾರಿ ಬೇಜಾರದ ದುನಿಪು ಬನ್ನಗ ಉಡಲು ಕರಗದು ಮನಸ್ಸು ಪುಂಟಿದು ಅವು ಭಾವನೆಲು ಆ ದುನಿಪುಲ್ ಪೂರ ಕಣ್ಣನೀರ್ದ ಒರಟು ಜತ್ತು ಪೋಪುಡಿಗೆ. ಅಂಡ ತೆರಿದಿ ನೊಕುಲ್ ಪನ್ಪೇರು ನರಮಾನ್ಯನ ಬುಲಿಪಾವರೆ ಬಾರಿ ಸುಲಭ, ಅಂಡ ತಿಳಿಪಾವುಡುಂದಂಡ ಬಾರಿ ಪಂಗ. ಐಟ್ಲ ಗುರು ಕಿರಣೀರ್ ಪಲ್ಲಕನೆ ಕುಡ್ಲದ ಕಲೆನ ಅತ್ತಂದಾಂಡ ಈ ಕರಾವಳಿದ ಈ ಅವಿಭಜಿತ ಜಿಲ್ಲೆದ ಕಲೆನ ತಿಳಿಪಾವುಡುಂದಂಡ ಬಾರಿ ಮಲ್ಲ ಒಂಜಿ ಸವಾಲೆ ಸರಿ. ದಯಬಂಡ ಮುಲ್ಪದಕುಲು ಬುದ್ಧಿವಂತೇರು ಪನ್ಪಿನಂಜಿ ಪುಗರ್ತೆ ತಿನಕುಲು ಅಂಚ ಮಾತೆಕ್ಲ ತೆಲುಪುನಕುಲು ಅತ್ತು ತೆಲುಪುನಗಲ ಜತ್ತದು ಅಜತ್ತದು ಪೆಜ್ಜದು ತೆಲುಪುನಕುಲು ಅಂಚಿತ್ತಿನ ತುಳುವೆರೆನು ತೆಲುಪವನ ನಮ್ಮ ತುಳುತ್ತ ಮಮಲ್ಲ ಪುಗಾರ್ತದ ಕುಸಲ್ದ ಕಲಾವಿದರು ಏತು ಜನ ಉಲ್ಲೇರು ಬಂದು ಬಹುಶಃ ಈತಿನೆಟ್ ಹೆಚ್ಚಿನ ಕಲೆ ಗೊತ್ತಿತ್ತಿಜಿ. ಆ ಈರೆತ್ತ ಮದೆಟಿತ್ತಿನ ಪರ್ಂದದ ಲೆಕ್ಕ ಕತ್ತಲೆ ಮದೆಟಿ ತಿಂಚಿತಿನ ಆ ಪುಗಾರ್ತದ ಕುಸಾಲ್ದ ಕಲಾವಿದರೇನು ಲೋಕದ ಬೊಲ್ಪುಗು ಕನ್ನಡ ಪಂಪಿನ ಎಡ್ಡೆ ದಿಟ್ಟಿನ ಒಂದು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿನ ಕನ ಮೊಡೆದಿನ ಲೇಸೆ ಡೈರಿ ಡೇ ಬಲೆ ತೆಲಿಪಾಲದ ಕುಡಂಜಿ ಪಜ್ಜೆ ದುಂಬು ಪೋದು ಡೈರಿ ಡೇ ಕುಡಲ ತೆಲಿಪುಗ ಈ ಲೇಸಗ್ ನಿಗಲೇನು ಮಾತಿನ ನಾವು ಕುಡರ ಎದುಕೊನೊಂದು ಬಂದುಲೆ ಇತ್ತೆ ನಿಕಲ ದುಂಬದಿ ಕಡೆ ತನ್ಕುಲೆ ಕುಸರ್ದ ಚಾತುರ್ಪುನ ಮೆರಪರ ಬರಂದುಲೇರು ಸಾರಥಿ ಕಲಾವಿದರು ಕುಡ್ಲ ಮೊಗಲೇನೆ ಮಲ್ಲ ಒಂಜಿ ತಾಟಿ ದೊಟ್ಟುಗು ನಮ್ಮ ಮಾತಿರ್ಲ ಈ ವೇದಿಕೆಗೆ ಎದುಕೊನುಗ. Get me from the top and I'm not gonna stop. Even if I had to do it once again, I would not. Bribe me with a million. ॐ भूर्भुवः स्वः तत्सवितुर्वरेण्यं. ಅತ್ತೆ, ವಾ ಒಂಜಿ ನಮೂನೆದ ಧನಿಂದ ಗೊತ್ತಾಪು ಎಂಕ್ ಹ? ಈ ಜನ ಈ ನಮೂನೆ ಈಚೆಲ್ಯ ಹೋಟೆಲ್ the ಒಂದು ಮಲ್ಲ ಫೈವ್ ಸ್ಟಾರ್ ಹೋಟೆಲ್ the ಇಲ್ಲ ವಾ ಒಂಜಿ ಕಿರಿಕಿರಿಯೇ ಎಲ್ ಹೊರರ ಉದ್ದಗು ಹೋಕಂದ ಬೆಚ್ಚಾಡಿ. ಆ, ಒಂಜಿ ಧನಿನಕುಲು ಬಂಡ ಇಂಚನ ಈ ನಮೂನೆ ಕಿರಿಕಿರಿ ಅನ್ಬೋದು. ಒಂಜಿ ಬೇಲೆದಕುಲು ಬಂಡ ಧನಿನ ಧನಿ ಬರೋದು. ಆಯ್ಯಪ್ಪ ಆಯ್ಯಪ್ಪ ಆಯ್ಯಪ್ಪ, ಎಕಾರ್ದಿಂಚಿ ಕಾತು ಕುಲ್ದೆ ಎಂಕ್ ನಿದ್ರೆ ಬರಿಯರ ಶುರುವಾಡು. ಇತ್ತೆ ದಾನೆ ಅಂడి. ಆಯ್ಯಪ್ಪ. ಆ. ನು ಯಾನೈಟೆ ನಡತೊಂದು ಬಂದಾಗ ತೂಪುನಿ ಮಾರಾಯ. ಆ, ಆ. ನು ಮಾತೆರ್ಲ ಆ. ನಮ್ಮ ರೋಡ್ದ ಆಮೇಟ್ ಇತ್ತಿನ ಪೂರಾ ಜನಕುಲು ಆ. ಇಂಚಿಗೆ ತೂವೊಂದುಲ್ಲೇರು. ಆ. ಆಮೇಟೆ ನಮ್ಮ ಬ್ಯೂಟಿ ಪಾರ್ಲರ್ ಪುನಃ ಪೊಣ್ಣುಲು ಸಮೇತ ಇಂಚಿಗೆ ತೂವೊಂದುಲ್ಲೇರು. ಆ. ಈ ಕಪ್ಪಂಗಿದ ಜನದ ಎಕರ್ದಿಂಚಿ ಅಂಚಿಗೆ ತೂವೊಂದುಂಡು. ಅನ್ನ ಆ. ಆರು ಜಾಹೀರಾತದ ಆಡ್ದಾರ ಆರು ಶೂಟಿಂಗ್ ಮಾಡ್ಕೊನಿ. ಅಂದಾಜ ಈ ಪಂಡ ಹೋಟೆಲ್ ಮೀ ದಾಲ ಅಂದು ಆತನ ಮನ್ ತೂಪುನಿ ಮಾರಾಯ. ಬಾರ ಅಂಚೆ ಅಂಚೆ ತೂಪುನಿ. ಆ, ಅಂಚ ಹೋಟೆಲ್ ಪೂರ ಸರಿ ಉಂಡು. ಆ. ಸರಿ ಎಡ್ಡೆಡ್ಡೆ ಫುಡ್ ಮಲ್ತು ಪಾಡುಡು. ಆ. ಎಡ್ಡೆಡ್ಡೆ ಯಾನಿ ನಾನು ದಾಯಲೆ ತೊಂಬ ಇದೀನಿ. ದಾಯೆ? ಯಾನಿ ನಾನು ದಾಯ ಬೇಲೆ ಇದ್ದೀನಿ. ದಾಯೆಗ್ದಾನಿ? ಶಿವ ಸರ್ ಅಂದ್ರೆ ನಾ ಹೋಟೆಲ್ಗೆ ಪೋದು ತೂನಗ ಆ. ಎಟ್ಟೆ ತಿಂಡಿದ ಪುದರ್ ಪನ್ಪ ಪಂಡದು ಆ. ರಪಕ್ಕ ಕ್ಯಾಚ್ ಹಾಕೊಂಡೆ. ಆ, ಆ. ಐದು ಬೊಕ್ಕದಾದ ಬಂತ ದಾದ ಬಂತ. ಭೂತದಡೆ ಪೋನಾಗ ಭಾರಿ ಬನುಂತ. ಆ, ಆ, ಆ. ಏನು ಕೊಂಡತನ ವರ್ಕೌಟ್ ಆಪುಡು ಪಂಡೆ ಆ. ಅಲ್ತುಲೆ ತೊಂದು ಬತ್ತೆ. ಆ, ಆ. ಐದು ಬೊಕ್ಕದಾದ ಬಂತ. ದಾದ ಬಂತ. ನನಲೊಂಜಿ ಕುಸಿತ ಸಂಗತಿ. ಆ. ಎಕರ್ದಿಂಚಿ ನವೀನನ್ನೇ ಪನೊಂದುಲೇರು ಆ. ಐವ ಬಗೆತ ಜ್ಯೂಸ್ ಉಂಡು, ಐವ ಬಗೆತ ಜ್ಯೂಸ್ ಉಂಡು ಅಂದು. ಆ. ನನ್ನ ನೆಕ್ಸ್ಟ್ ಗ್ ನಮ್ಮ ಕೆಡ್ಡೆ ಅಂಡ್ ಹ. ಐವ ಬಗೆತ ಜ್ಯೂಸುನು ಬಾಯ್ಪಟ ಅಂತ ಆಸೆ ಚಂದ ಮಾತ. ಎಂಚಿ? ಸರಿ ಕೊಡು. ಆ. ಕಸ್ಟಮರ್ ನಕ್ಲೆ ನಮ್ಮ ಒಯ್ಪೊಡು. ಆ. ಕಸ್ಟಮರ್ ನಕ್ಲೆ ಆ. ನಮ್ಮ ದೇವೇರೆ. ಆ, ದನಿ. ಆ. ಇತ್ತೆ ಒಂಜಿ ಕಲಂಕವಾಯ್ದನತಿ. ಅವು ಬರ್ಸಾಗ ಬೊಲ್ಲ ಬರ್ತದ ಅದು ಕಲಂಕ ಎಂಚ ಬರ್ಪುನಿ ಮಾರೆ? ಅಂಚತ್ತು ದನಿ. ಆ. ನಮ್ಮ ಹೋಟೆಲ್ ಒಂಜಿ ಕಲಂಕವಾಯ್ದನೆ. ಕಳಂಕವಾಯ್ದನೆ. ಲೇ ಕೋಡೆವರಿಗೆ ಗಿರಾಕಿ ಬತ್ತೆ ದನಿ. ಬತ್ತೆ, ಆ. ಎಂಡ ಗೋಲಿ ಬಜೆ ಕೇಂಡೇನ? ಆ. ಯಾನು ಗೋಲಿ ಬಜೆ ಕೊರಿಯೆ. ಆ. ಕೊರ್ದಾನ ಗಾಯ ಕೇಂಡೆಂಡ ಆ. ಗೋಲಿ ಬಜೆ ಕೋಡೆದನ. ಕೆಲವು ಗಿರಾಕಿಲ್ಲ ಅಧಿಕಾರ ಸಂಘದ ಬರ್ಪ. ಆ. ಗೋಳಿ ಬಜೆ ಕೋಡೆದನ. ಆ. ಗೋಲಿ ಬಜೆ ಕೋಡೆದನ ಆತ. ಅಂದದೆ. ಕೋಡೆದ ಎಲ್ಲೆಗ್? ಬಕ್ಕಂದು ಇಂದು ಮುರಾಣಿದವ ನೋಡ ఒక ಅಧಿಕ ಸಂಘ ಬರ ಬಾತೆರ ಬಿಟ್ರಲ್ಲಿ. ಅವು ಸೈಯಡ್. ಆ. ಅವು ಸೈಯಡ್ ದನಿ ಐತ ಮನದ ಐದು ಬಕ್ಕ ಕುಡೋಲಿ ಗಿರಾಕಿ ಬತ್ತೆ ದನಿ. ಆ. ಆಯ ಕೇಂದೆ ಆ. ಚಾ ಕೇಂದೆ. ಚಾ. ಯಾನು ಲವಂಗ ಏಲಕ್ಕಿ ಮಾತ ಪಾರ್ದು ಖಡಕ್ ಒಂಜಿ ಚಾ ಕೊರಿಯೆ. ಆ, ಹೌದಾದಂಡು. ಕೊರ್ದು ಒಂಜಿ ಗಳಿಗೆ ಅವಡಂದ ಧನಿ. ಆ. ಎನ್ನ ಕೋಲಾರ್ದ ಪಟ್ಟಿಡ್ ಬತ್ತನಿ ಡಿಬುಡಿ. ಜಾಯವು ಆಯನ ಚಾಟ್ ಕೆಲಿಂಜಿನ ಅಲ್ತು ಉಂಟು ನಿಜ. ಆಯೆ ಕೊರ್ಪುನ ರಡ್ಡ ರೂಪಾಯಿದ ಚಾಟ್ ಕೆಲೆಂಜಿ ನಲಿಪಂದೆ ನಪ್ಪ ಐಶ್ವರ್ಯ ಬತ್ತು ನಲಿಪೊಡೆಯ ಭಾಷೆ ಚಂದ ಮಾತ ಐಕ್ ಪೂರ ಸರಿ ಡೈಲಾಗ್ ಹಾಕೊಡು ಜನಕ್ಕೇನು ಒಯ್ಪೊಡು ಒಯ್ಪುನಿ ಪಂಡ ಎಂಚ ಗೊತ್ತುಂಡ ಅಕ್ಲೇನ್ ಪದ್ಯ ಪಂಡದು ಮಾನದು ಜೆಪುಡಾದು ಅಂಚ ಒಯ್ಪೊಡು ಅಪ್ಪಗ ನಮಕ್ ಎಡ್ಡೆ ಉಂಡು ಆಪೊಡು ಎಂಚ ಪದ್ಯ ಪನೋಡು ಬಾರಿ ಪೊರ್ಲುಡು ಪದ್ಯ ಪನೋಡು ಬಾಗಿರ ತಮ್ಮನ ಪೇರು ವಾವಾ ಐನು ಕನಯರೆ ಪಂಡು ನೀ ಏರು ಸಿಸಿಲಿ ಬಾಯಿನ ಪೇರು ಅವು ಜರ್ಸಿ ಪೆದ್ದದ ಪ್ಯೂರು ವಾವಾ ಬಾಗಿರ ತಮ್ಮನ ಪೇರು ಐನು ಕನಯರ ಪಂಡು ನೀ ಏರು ಸಿಸಿಲಿ ಬಾಯಿನ ಪೇರು ಅವು ಜರ್ಸಿ ಪೆದ್ದದ ಪ್ಯೂರು ಅಂಚ ಪದ್ಯ ಪಂಡದ ಜನಕ್ಲೇನು ಒಯ್ಪೊಡು ಬಾರ್ಲಾಕ್ ಪದ್ಯ ಪನ್ಪರಿ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಕಲೆಕ್ಷನ್ ಅವಾಂದು ಅಂಚೆನೆ ಯಾನ್ ಪದ್ಯ ಪನ್ನಾಗ ಪುಗಾರಿಯ ಇಂಕ ಅಂದಾಜೆ ಅಪ್ಪುಜಿ ಮಾರೆ ಕುಡ ಕುಡ ಪುಗಾರಿಂದ ಯಾನ್ ಇಲ್ಲಡೆ ಫೋನ್ ಮಂತ್ ಪನೋಡು ಹಾಕೊಂಡು ನಿಜಾರಿರ್ದು ಯಾನ್ ಬರ್ಪುಜಿ ಎಂಕ್ ಸೀದಾ ಬೆಂಗಳೂರಿಗೆ ಹೋಗ್ನ ಅವಕಾಶ ತಿಕ್ಕುನ ಕುಲ್ಲೆ ಚಾನ್ಸ್ ಕೈತಾಲ್ ಉಂಡಿಯಾ ಎಂಚಿನೇ ಲೇ ದಣಿ ನಮ್ಮ ಜನಕ್ಲೇನ ಅಟ್ರಾಕ್ಷನ್ ಮಲ್ಪೊಡಿ ಎಡ್ಡೆ ಎಡ್ಡೆ ತಿಂಡಿ ಕೊರಡು ಎಡ್ಡೆ ಎಡ್ಡೆ ಮೆಸೇಜ್ ಕೊರಡು ಎಡ್ಡೆ ಎಡ್ಡೆ ಪಂಚಿಂಗ್ ಕೊರೊಡಿ ಎಡ್ಡೆ ಎಡ್ಡೆ ಪಂಚಿಂಗ್ ಕೊರಿಯರ್ ಒಂದು ಹೋಟೆಲ್ ಮಾರೆ ನಾನೇ ನಾಟಕ ಆಪುನೆ ಅಂಚ ಹತ್ತದನಿ ಒಂದು ಜನಕ್ಕುಲು ವಾ ಮೆಸೇಜ್ ಕೊರ್ನ ದೆತು ನೀರು ಜನಕುಲೆಗ್ ಎಡ್ಡೆ ಮೆಸೇಜ್ ಕೊರ್ನ ದೆತೋನು ಜೇರಿ ಜನಕುಲು ಬೊಕ ಜನಕುಲೆಗ್ ಮೆಸೇಜ್ ದೊಟ್ಟಿಗೆ ಮೊಬೈಲ್ ಕೊರ್ನ ಎಡ್ಡೆ ದೆತೋನು ಬೊಕ ಓಡೆ ದೆತೋನು ನಿ ಮಾರೆ ಅಂಚ ಅತ್ತಿ ಒಂಜಿಗೆ ಜನಕ್ಲೆ ಒಂಜಿ ನಮ್ಮ ಅಟ್ರಾಕ್ಷನ್ ಮಲ್ಪೊಡು ಆತೆ ಅವು ಸೈ ಆಡದನಿ ಎಂಕ್ ಬೆನಿಯರ್ ಆಪುಜಿದನಿ ಬೆನಿಯರ್ ಆಪುಜಿ ಎಂಕ್ ಬಾರಿ ಬಂಗ ಆಪುಂಡು ಯಾಂಗ್ ಹೋಪೆ ಹಿಂದಿ ದಾಕುಲು ಬರ್ಪೇರ್ದನಿ ಹಿಂದಿ ದಾಕುಲು ಬರ್ಪೇರಿ ಎಂಕ್ ಹಿಂದಿ ಬರ್ಪುಂಡ ಹಿಂದಿ ಸುಲಭತ್ತ ಎಂಚ ಹಿಂದಿ ಸುಲಭತ್ತ ಇರ್ನ ಹಿಂದಿ ಯಾವ್ದನಿ ಮುರಾಣಿ ಎಂಕ್ ಬೊಡಿದಿಂಡೆ ಮುರಾಣಿ ಹಿಂದಿ ಬತ್ತೆ ಆಪ್ಕೋ ಹಿಂದಿ ಆತಾ ಹೈ ನವ ಎನ್ಕೇಂದಿ ಸರಿ ಯಾನು ಬಂದೆ ಮೇರೆ ಕೋ ಹಿಂದಿ ಕುಚು ಕುಚು ಹೋತಾ ಹೇ ಸರಿ ಆತ ಎಂಚಿನ ಸರಿದನಿ ಮೇರೆ ಕೋ ಹಿಂದಿ ತೋಡ ತೋಡ ಆತ ಹೈ ತೋ ಓ ಅಂಚಾತ ಓತಾಯೇ ಆತಾಯೇ ಮಿಸ್ ಆಯ್ನಿ ಸರಿ ಬಾ ನೋಡು ಹಿಂದಿ ಬಾರಿ ಸುಲಭ ಹಿಂದಿ ಬಾರಿ ಸುಲಭ ಹಿಂದಿಗೆ ಪೂರ ಪುಟ್ಟುಗೂರ ಬಾರಿ ಸುಲಭ ಅಂತ ಬಂದ್ರೆ ಅವು ಸೈ ಆಡದನಿ ಇತ್ತೆ ಎರಡು ಒಂಜಿ ಪ್ರಶ್ನೆ ಉಂಡು ಅಷ್ಟಮಂಗಲ ದಿಯೋಡ ಅವು ಅತ್ತೆ ಒಂಜಿ ಹಿಂದಿದ ಬಗ್ಗೆ ಕೆಲವು ಪ್ರಶ್ನೆ ಉಂಡು ಸರಿ ಇತ್ತೆ ಇದೇ ಬಾಲ ಪನ್ಪುಣೆ ಹಿಂದಿ ಎಂಚ ಪನ್ಪುಣೆ ಇದರ್ ಆ ಓ ಅತ್ತೆ ಅಪ್ಪಂಡ ಮುತ್ತುರ್ದು ಅಡೆ ಬೋಡ ಅಂದ ಇದರ ಓ ಸುಲಭ ಇದ ಅದು ಸುಲಭ ಉಂಡ ಅವು ಸೈಯಡು ಹಿಂದಿಡು ಇಡ್ಲಿಗೆ ಎಂಚ ಪನ್ಪುಣೆ ಹಿಂದಿಗೆ ಇಡ್ಲಿ ಇಡು ಬಂದ್ರೆ ಸುಲಭ ಅತ್ತ ಹಿಂದಿಡು ಇಡ್ಲಿಗೆ ಪನ್ಪುನಿ ಇಡ್ಲಿಯಾ ದನಿ ಅಪಗಾದ ಪೋಡಿಗೆ ಎಂಚ ಪನ್ಪುನಿ ಪೋಡಿಗೆ ಪೋಡಿಯಾ ಇರ್ನ ಕರ್ಮ ಮುರಾಣಿ ಪೋಡಿಯಡ ಯಾನು ಭೇಟಿ ಇಂತೀನಿ ನಮ್ಮ ಎಡಪದೋದ ಪೊಡಿಯಾರು ಬತ್ತೇರು ಅಂಚಾರು ಬತ್ತೇರು ಕುಲ್ಲೇರು ಕಿಲ್ದು ಗೇಂಡಿರೆಂಡ ತಿಂಡಿ ಅಂಚಿನ ಉಂಡು ಯಾನು ಒಂದೆ ಪೊಡಿಯಾ ಅಂದು ಆರ್ ಎನ್ನ ಕೋಲರ್ಡು ಪತ್ತಿನಿ ಎನ್ನ ಅಮ್ಮೆರು ದಾವೂದು ಇಬ್ರಾಹಿಮಿಯಾ ಅಂಚ ಪೂರ ದಿಕ್ಕಿಡ್ಲ ಅಂಚ ಹಿಂದಿ ಪಾಡ್ರೆ ಬಲ್ಲಿ ಪಚಾರ ಒಂಜಿ ಪಾತೇರೆ ಅರೇನು ಪೊಡಿ ಹೆಚ್ಚಯಾ ಬರೋಣ ಪೊಡಿಯಾ ಬಡ್ಚಿ ಅಂಚ ಬಾರಿ ಸುಲಭ ಉಂಡು ಹಿಂದಿ ಒಂಚೂರು ಖಾಲಿ ಯಾ ಊ ಆ ಹೋಯ್ತು ನಾನು ಅವು ಸೈಯಡು ಪಂಡ ಗಂಜಿಗೆ ಎಂಚ ಪನ್ಪುನಿ ಅವು ಒಂಚೂರು ಬಂಗ ಉಂಡು ಅವು ಪಂಡ ಪೂರ ನಮ್ಮ ಹಿಂದಿ ಪಾತೇರ್ನಾಗ ಕೆಲವು ವರ್ಡಿಂಗ್ಸ್ ಪೂರ ಬಂಗ ಬರ್ಪು ಎಂಚದ ನೀವು ಗಂಜಿನ ಐತ ಲೆಕ್ಕ ಪಂಡ್ರೆ ತಾನೆ ನೇನು ಗಂಜಿನ ಪನ್ನಾಗ ಹಿಂದಿಡು ಗಂಜಿಗೆ ಎಂಚ ಪನ್ಪುನಿ ಪನ್ನಾಗ ಗಂಜಿ ಯಾ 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 ಅವು ಆತು ಯಾ ಒಯ್ತಿನಿದಾಗ ಯಾ ಒಯ್ಪೆರೆ ಗಂಜಿಡ್ ತೆಲಿ ಉಪ್ಪುಣತ ಐಕ್ ಒಯ್ತಿ ಅದೇ ಹೀರೋಜಿ ಬೇಳೆ ಮಲ್ತು ವಾಡುವರು ಆವಂಜಿ ದಾನೆ ಮುರಾನಿ ಆತ್ಮಲ್ಲ ಬೋರ್ಡ್ ಗೊಣತು ಬಾಡಿಯಾರು ಬಾಡಿಯೆ ಆನ್ಲೈನ್ ಗಂಜಿ ಊಟ ಸಿಗ್ತದೆ ಸಮ ಜನಕ್ಕಲು ಮಾತ ದಾದ ಮಲ್ತೇರು ಆಫೀಸ್ ಕುಲ್ದೆ ಕಂಪ್ಯೂಟರ್ ನಾಡಿಯರ ಶುರು ಮಲ್ತೇರು ಆಮೆಟ್ ಗಂಜಿ ಲೇಜಿ ಮೆಟ್ ಚಟ್ನಿ ಲೇಜಿ ಹಾಕೊಂಡು ಆಫೀಸ್ ಆಲೋಚನೆ ಮಲ್ತು ನೋಡಿ ಎಂಚಿನ ಆಲೋಚನೆ ಈ ಒಂಜಿ ದನಿ ದಾಯೆ ಬೋರ್ಡ್ ಪಾಡ್ದೇರು ಎಂಚಿನ ಆಲೋಚನೆ ಆನ್ಲೈನ್ ಗಂಜಿ ಊಟ ಪಂಡ ದಾದ ದಾದ ಆನ್ಲೈನ್ ಗಂಜಿ ಊಟ ಪಂಡ ಕಂಪ್ಯೂಟರ್ ದಿಕ್ಕುನ ಗಂಜಿ ಊಟ ಅತ್ತು ಬಕ ಆನ್ಲೈನ್ ಪಂಡ ಮಧ್ಯಾಹ್ನ ನಾಗ ವನಸುಗೆ ಬರ್ಪುನಕ್ಲೆ ಬಡವಡು ಬಾರಿ ಬಂಗೋಡು ನಿಲಿಕ್ಕೆ ಜನ ಆಪುಂಡು ಅಪ್ಪಗ ಅಕ್ಲೇನ್ ಮೇಂಟೈನ್ ಮನ್ಪೆರ ಆಪುಜಿ ನಮಕ್ ಅಪ್ಪಗ ಅಕ್ಲೇನ್ ಲೈನ್ ಉಂತಾವಡು ಲೈನ್ ಉಂತಾವನಕ್ಲೆ ಗಂಜಿ ಬಲಸುನೇ ಆನ್ಲೈನ್ ಗಂಜಿ ಊಟ ನೈನ್ ಪೂರ ಆಲೋಚನೆ ಬಂತು ನೋಡು ಅವರ ಸೈಯಡೆ ನಿನ್ನ ಪಾತೇರ್ ಸರಿ ಬತ್ತಿನಕ್ಲೇನ್ ಪೂರ ಮನ್ಪೋ ಬೊಕ್ಕ ಏರ್ ಪೂರ ಬರ್ಪೇರು ಹೋಟೆಲ್ಗೆ ಏರ್ ಪೂರ ಜನಕುಲು ಪೂರ ಬರ್ಪೇರಾ ಬೊಕ್ಕ ಜನಕುಲು ಬಾರಿ ಬರ್ಪೇರು ಇನಿ ವಿಜಯನಾಥ್ ವಿಠಲ್ ಶೆಟ್ರು ಬತ್ತಿತ್ತೀರಿ ಐದೊಕ್ಕ ಶಿವಶರಣ್ ಶೆಟ್ರು ಬತ್ತಿತ್ತೀರಿ ಐದೊಕ್ಕ ಇತ್ತೆ ನವನೀತ್ ಶೆಟ್ಟಿ ಖಾದ್ರಿ ಬತ್ತೀರಿ ಹೌದಾ ಐದೊಕ್ಕ ಪ್ರದೀಪ್ ಆಳ್ವರು ಪೂರ ಬತ್ತೀರಿ ನಿನ್ನ ಹೋಟೆಲ್ ಖಾಲಿ ಸೆಟ್ರನಕ್ಲೇ ಬರ್ಪುಣಿ ಸುಮಾರು ಜನ ಬರ್ತೀರಿ ಓಹೋ ಹೋ ಹೋ ಅಂಚಾಂಡ ಏ ವಾವಾ ಸೆಟ್ ನಕ್ಲು ಬತ್ತೇರು ಸುಮಾರು ಸುಮಾರು ಜನ ಬತ್ತೇರು. ಅಜ್ಜಂತಾಯ, ಅಡಪ, ಆಲು, ಅಜಿಲ, ಅಜಿಲಿ, ಅತ್ತಾರ, ಅರಸ, ಅತಿಕಾರಿ, ಅರಿಗ, ಅತ್ರೆ, ಕಡಂಬ, ಕಂಬಳಿ, ಕಕ್ವ, ಕಯ್ಯ, ಕರಿಯಲ್, ಕಾವ, ಕಾಜವ, ಕಾಂತಿವ, ಕಿಲ್ಲೆ, ಕುದ್ರೆ, ಕುಂದಡೆ, ಕುಂದಾಯಕಡೆ, ಕೊಟ್ಟಾರಿಕೊಂಡೆ, ಗಾಂಭೀರ ಚೌಟ, ತೋಲಾರ ದೊರೆ, ನಾಯರ ನಾಡವ, ನಾನಯ್ಯ, ನಾಯಕ, ನೋಂಡ, ಪದ್ಯಾರ್, ಪಕ್ಕಳ, ಬಟ್ಲೆ ಶೆಟ್ಟಿ, ಪಯ್ಯಡೆ, ಪಲಾಯಿ, ಪಾಂಡಿ, ಪಾಲ, ಪೆಗ್ಡೆ, ಪೆರ್ಗಡೆ, ಪೂಂಜ, ಭುವನಿ, ಬಂಗ, ಬಂಟ, ಬಲ್ಲಾಲ, ಬಾರಿ, ಬಂಡಾರಿ, ಬಿನ್ನಗೆ, ಗುಣ, ಬುಡಾಲೆ, ಬ್ರಾಣ, ಬೈತನಿ, ಭೋಜ, ಮದ್ದಾಲ, ಮಲ್ಲಿ, ಮಲ್ಲಾಲ, ಮತ್ತೆ, ಮಾನ, ಮಾರಲ, ಮಾಡ, ಮಾರಿ, ಮಾನೈ, ಮಾರಳ, ಮುಂಡ, ಮುತ್ಯ, ಮುರಯ್ಯ, ಮುಕ್ಕಾಲ, ಮೇನವ, ಮೇಲಾಂಕ, ಮೇಂಡ, ರಾಜ, ರೈ, ವರ್ಮ, ವಾಲ, ಶೆಟ್ಟಿವಾಲ, ಶೇಬ, ಶೇಣವ, ಶೇಖ, ಶಂಕಯ, ಶಾಂತ, ಸಾಮಾನಿ, ಸಾಮಂತ, ಸೂರಪ್ಪ, ಸೂಲಾಯ, ಸೂಡ, ಸರ್ವೇಗಾರ, ಸೇಮಿತ, ಹೆಗ್ಡೆ, ನಾಯ್ಕ, ಮುಕ್ಕಳು ಮಾತ ಬರ್ಪೇಡಿ. ಇಂದೆಟೇ ಕಾಸು ಮಲ್ಪುನಿ ಮಾರೆ, ಇಂದೆಟೇ ಕಾಸು ಮಲ್ಪ. ಹೆಚ್ಚಿನೇ ಖಾಲಿ ನಾಲು ಪುದರ್ ಬಂಡದೆ ಕಾಸು ಮಲ್ಪು ಅತ್ತ ಮಾರೆ. ಸರಿ ಬೆಂದ ಬೆಂದ ಸೈಡಂಚಿ ಎಂಕು ಮೂಲು ಪೂರ ಮಸ್ತ್ ಹೊರ್ತು ಪಾತಾರೆ. ಏನ್ ದನಿ ಮಾರೆ ಹೋಟೆಲ್ದ ಏನ್ ದನಿ. ಸರಿ, ಇಂದು ಸಕ್ಕರೆದ ಗೋಣಿ ದೀತೆ ಇಲ್ಲ, ಸಕ್ಕರೆದ ಗೋಣಿಗೆ ಪಿಜಿನ್ ಬೈದು ನಾನು ತೂದು ಬರ್ಪೆ. ಸರಿ, ಗಿರ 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 ಸರಿ ಬಂದವನು ಭಾಷೆ ಜನ ಮಾತ ಭಾಷೆ ಜನ. ಈ ಜನ ಮಧ್ಯಾಹ್ನ ಸಕ್ಕರೆದ ಗೋಣಿಗೆ ಪಿಜಿನ್ ಬರ್ಪುನ ಅಂದು ಪೋಪುನತ್ತ. ಈ ಜನ ಪೋಪುನಿ ದೂರ ಅಂದು ಗೊತ್ತುಂಡ. ಈ ಜನ ಸೀದ ಬೋದು ಬೊಡೆದಿದ ಬಾತೇರ್ನಿ ಅಪಗಂಡ. ಈ ಜನ ಸಕ್ಕರೆದ ಗೋಣಿ ಬಂದು ಬೊಡೆದಿದ ಬಾತೇರ್ನಿ ಆಯ್ಷ. ಈ ಜನ ಪೋಯಿನೆಡ್ಡೆ ಅಂಡ್ ದನಿನ ಮಗಲ್ ಬರೊಂದು ಎನ್ನ ಅರ್ಧ ಅಂಗಿ. ದೂರ ಹೋಯ್ನಿ. ಪಾರ್ಲರ್ಗು. ಕುರ್ಲರಿಗೆ. ಕುರ್ಲರಿ ಅತ್ತು, ಪಚ್ಚೋಡಿ ಪಾರ್ಲರ್ಗೆ. ಅಂಚ ಬಂಡ? ಅಂಚ ಪಂಡ ಬ್ಯೂಟಿ ಪಾರ್ಲರ್ ಇಂದು. Milk parlour. Milk parlour ಅತ್ತು, ಇರ ಕರ್ಮ, ಬ್ಯೂಟಿ ಪಾರ್ಲರ್. ಮೋನೆಗೆ ಬಣ್ಣ ಹಾಕ್ಬೇರು. ಬಣ್ಣ ಅತ್ತು, ಸುಣ್ಣ ಮಕರ ಮಲ್ಪಿರು. ಅಂಚತ್ತು. ಬೊಕೆಂಚ? ಎಂಜಿನ ಗಮಸುನಿ ಉಂದು ಪೌಡ್ರ್ ವಾರ್ದನ ಮೋನೆಗೆ. ಅವು ಡಿ ಟಿ ಟಿ ಅಂದು ಬಾರಿ ಕಡಿಮೆ ಹಿಡಿದಿಕ್ಕು ಡಿ ಟಿ ಟಿ ಪೌಡರ್. ಅಂದು ಡಿಡಿಟಿ ಪೌಡರ್ ಕಮ್ಮಿ ಪಾಂಡಲ ಎಂಕಲ್ ಮೋನೆಗೆ ಏತ್ ಪಾಂಡಲ ಇಂಚಿನ ಪಿಜಿಂದಾಲಗ ಪಿರಾಡ್ ಬರ್ಪುಡ ಕಮ್ಮಿ ಆತುಜಿ. ಆನ್ ಆನ್ ಚಿನ್ನ, ಓ ಚಿನ್ನ, ದಾಯ ಇತ್ತು ಕೋಪ? ಚಿನ್ನ, ಕೋಪ ನೇ ಎನ್ನ ಕುಜಲ್ ತುಲೆ ಕೊರ್ಲಿಜ್ಜ. ಅವು ಅಂಜ ಈ ಕುಜಲ್ ಈತ ಉದ್ದ ಬರ ಕಾರಣದಾದ? ಐಕ್ಲ ಒಂಜಿ ಗುಟ್ಟುಂಡು. ಐಕ್ ಯಾನ ಕ್ಲಿನಿಕ್ ಪ್ಲಸ್ ಪಾಡುವೆ. ಕ್ಲಿನಿಕ್ ಪ್ಲಸ್? ಅಪಗಂದ ಎನ್ನ ಕುಜಲ್ ಒಂಜಿ ಏತ್ ಕಟ್ಟುವಂತನಲ್ಲ ಉದ್ದ ಉದ್ದನೆ ಆಪುನಿಯ. ಅಂದ. ಅವು ಕುದ್ಯಾರೆ ವಾ ಶಾಂಪು ಪಾಡುಡಾನ? ಐಕ್ ಕ್ಲಿನಿಕ್ ಮೈನಸ್ ಪಾಡ್ಲಿ. ವಾವಂಜಿ ಜನ ನರಮಣಿಂದು ಅಂಚ ಮಾತ ಬನ್ನಿರವಲ್ಲಿ ಒಂಜಿ ಒಂಜಿ ಮದ್ಮ ಪ್ರಾಣ ಅಂಚವನ ಒಯ್ಯ. ಚಿನ್ನ, ಈ ರೆಂಡ ಪಾತೆರ ಉಡ್ಚಿ, ಯಾನ ಇಡ ಕೋಪ. ಓ ಪಾತೆರ್ ಜಿನ್ನ ಮುಕುಲು ದಾಲ ಮಣಿಪುಜೇರಿಯ ನಂಗೆ ಪಾತೆರಡ ಆಪುನು ಮೂಲು ಎಂಜಿನ ಪಾತೆರ ಉಚ್ಚಿ ದಾಯ ಕೋಪದ ಎಂದ ಅವಳು. ಕೋಪನ? ಇರೇ ಗೊತ್ತಿಜ್ಜಾ? ದಾಯಗ್? ಕೋಡೆ ಯಾನಿರೆಗ್ ಮೆಸೇಜ್ ಮಲ್ಪೆರೆ ಪಂತೆನಾ? ಮೆಸೇಜ್ ಓಡೆ ಮಲ್ಪುನಿ, ಓಡೆ ಮೆಸೇಜ್ ಮಲ್ಪುನಿ? ಮೂಲು ನಿನ್ನ ಅಮ್ಮೆ ಕುತ್ತ ಹುಲ್ದಿತ್ತೆ ಆಯ ಉಪ್ಪುನಾಗ ಮೆಸೇಜ್ ಅನ್ ಬರಾಪುನ ಬೊಕ್ಕ ಆಯನ ನಮಗೆನ್ ಪೂಜಾ ನಿನ್ನ ಅಮ್ಮನುಂಡತ ನಮಗೆನ್ಪುನೆ ಇಜ್ಜ. ಆಯ ಬಾಜಿ ಪುಷ್ಕನ ರಮಾನಿ ಆಯನ ಮಾತ ನಮಗೆನ್ಪುನೆ ಇಜ್ಜ. ನಮ್ಮ ವಿಷಯ ಪೊಪ್ಪಗ ಮಿನಿ ಗೊತ್ತಾರ ಬಲ್ಲಿ. ಪೊಪ್ಪಗ ಗೊತ್ತಾರ ಆಪುನೆ ಜಾಯ್ ಮಂಗೆತ್ತ. ಓ ನಾಯಿ ಕೊರೆತೊಂದುಂಡತ, ನಾಯಿ ಕೊರೆತೊಂದುಂಡತ. ಅವು ಕುತ್ತ ಚುಚ್ಚುಂಡು. ಎಂಚ? ಅವು ಕುತ್ತ ಚುಚ್ಚುಂಡು. ಅವು ಕುತ್ತ ತುಚ್ಚು ವಜ್ಜ ತುಚ್ಚುನಿ. ಏರಿ ಒಂದು ಪೊಸನರ ಮನಿ. ಅವು ಏರಿಂದ ಗೊತ್ತ ಉಗ್ರಗಾಮಿಯ. ಪಿದೈ ಮಸ್ತ್ ಗರ್ಮಿ ಉಂಡಾತ, ಗರ್ಮಿ. ಪಿದೈ ಮಸ್ತ್ ಗರ್ಮಿ ಉಂಡು. ಅಂಚಯಾನು ಉಲೈ ಬತ್ತು ಒಂಜಿ ಚಾಪರ್ಕಾನ್ ಬತ್ತೆ. ಸೊ ಮೂಲ್ ದಾದಾ ಉಂಡು, ತಿಂಡಿ ದಾದಾ ಉಂಡು? ಓಡೆ ಅಮ್ಮಡೆ ತೂಪಯ. ನಿನ್ನ ಪೆದಮು ದಾದೆ, ತಿಂಡಿ ದಾದಾ ಉಂಡು? ಓಡೆ ಅಮ್ಮಡೆ ತೂಪಯ. ನಿನ್ನ ಅಮ್ಮಡೆ ತೂಪುನಿ? ಅಂಚ ಅತ್ತಿಯೇ, ಒಡೆ ಅಂಬಡೆ ತುಪ್ಪಯೇ. ಓಹೋ, ಅಂಚ. ಅವು ಅಮಸರಡು ಬಂದಾಗ ಓಡೆ ಇಂದು ಏರು? ಓ ಅವು ಏನನ್ನ ಮದ್ವೆ ಆಪುನಲ್ಲಿ. ಚಿನ್ನ, ಇಂಕ್ ಪೋಡಿಗೆ ಆಪುಂಡು ಒಂಥರ. ಚಿನ್ನ, ಆಹಾ, ಮಲ್ಲ ಅಮ್ಮೇರೆ ಗೊತ್ತುಂಡ? ಆಯకు ಗೊತ್ತುಂಡು, ಆಯ ಬಜಿ ಮಂಗೆ. ಎಂಜಿನ ಆಯೆ? ಆ ದನಿಕ್ ಪನ್ಪುನಿ ಆಯೆ ಮಂಗೆ. ದನಿ ಸೈತೆ. ಇಂದು ಬೋರ್ಡು ಬೋರ್ಡು. ಚಿನ್ನ. ಅವ ಚಿನ್ನ ಅತ ಹೋಟೆಲ್ ಮಧ್ಯಾಹ್ನದ ಟೈಮ್ ಮತ್ತೆ ದಾನೆ ಬಂದ್ ಮಲ್ತದೆ. ಎಂಚ? ದಾನೆ ಬಂದ್ ಮಲ್ತದೆ. ಎನ್ನ ದನಿ ಪೋಯೆ ಅಂಚ ಎಂಕುಲು ಹೋಟೆಲ್ ಬಂದು ಎನ್ನ ದನಿನ ಮಗನೊಟ್ಟಿಗೂ ಪ್ರೇಮ ಸಲ್ಲಾಪ. ಓಹೋ ಹೋ, ಒಕ್ಕ ಓಡೆ ಬೇರೆ ವರ್ಪುನಿ ಇತ್ತ ಪ್ರೇಮ ಸಲ್ಲಪ್ಪ. ಇಂದು ದನಿಕ್ ಗೊತ್ತುಂಡು. ಆಯ ಬಾಜಿ ಮಂಗೆ, ಆಯ ಒಂಜಿಲ ಅರ್ಥನೇ ಆಪು. ಆಯೆ ಮಂಗೆ. ಸರಿ, ಇಂದು ಬೋರ್ಡ್ ಆಪು. ಓ ಪ್ರಾಯ ದಾಖಲೆ, ಪ್ರಾಯ ದಾಖಲತ್ತ ಅಂಚ ಒಕ ಓಡೆ ಬೇರ ಬರ್ಪುಂಡು. ಮೂಲು ಮಸ್ತ್ ಗಂಧ ಉಂಡತೆ, ಮೂಲು ಮಸ್ತ್ ಗಂಧ ಉಂಡು. ಅವು ಇತ್ತ ಧರ್ಮನೇ ಮಾಯಿನ ಆತ್ರಿ ಇಂದ ಪತನು ಯಾವ ಕಾಲದ ಮಣ್ಣು ಯಾವ ರಾಶಿದ ಯಾವ ರಾಶಿ ರಾಶಿ ಕೊಂಜಿ ಗಾಸಿ ಅವನಿ ಲೆಕ್ಕ ಪೋಯಿನೈತೆ ಬತ್ತಿನೈತೆ ಕಾಪಾಡ್ದು ಬರ್ಪುನ ಪುಣ್ಯ. ಅಂಚ ಅತ್ತು ಬಾಸ್. ಗಂಧ ಬೋಡು ಅಂಡ. ಗಂಧ ಪಂಡ ಅಂಚ ಅತ್ತಿಯೇ. ಗೊತ್ತಾ? ಆಯ್ ಹಿಂದಿಡ್ ಪನ್ಪುನು ಎಂಜಿನ? ಗಲೇಜ್ ಉಂಡು ಒಂದು. ಆ ಐನ ಸುಲುಟ್ ಅಜ್ಜ ನಿಖಿಲ್ ಏಪಲ ಹೋಟೆಲ್ ಬಂದ್ ದೀಪರೆ. ಎಂಚ? ಹೋಟೆಲ್ ಏಪಲ ಬಂದ್ ದೀಪರೆ. ದಾನಿ ಬಿದಾಯ್ ವೈನೆಂಕ್ಲ ಹೋಟೆಲ್ ಬಂದ್. ಐದು ಪಕ್ಕ ನಿಖಿಲ್ನ ಪ್ರೇಮ ಸಲ್ಲಾಪ. ಪ್ರೇಮ ಸಲ್ಲಾಪ. ಮಲ್ಲೇಜ್ ಒಂಚೂರು ಪ್ರೇಮ ಸಲ್ಲಾಪ ಕುಲೋನ್ ತೂವಲಿ. ಎಂಚ? ನಿಖಿಲ್ನ ಪ್ರೇಮ ಸಲ್ಲಾಪ ಒಂಚೂರು ಕುಲೋನ್ ತೂವಲಿ. ಖಾಲಿ ಕುಲೋಂದು ತೂವೋಡು. ಆ. ದಾಲ ಅಧಿಕ ಪ್ರಸಂಗವನ್ ಪೆರಬಲ್ಲಿ. ಸರಿ ಸರಿ. ಸರ್ 1 ಮಿನಿಟ್. ಸರ್ ಹಾ. ಇದೀಗ ಭಾಷೆ ಇದ್ದ? ಭಾಷೆ ಇದ್ದ ಓಡ. ಎಂಚಿನ? ಯಾನೊಂಜಿ ಪ್ರಾಯದ ಎತ್ತ ನಿಖಿಲ್ನ ಪ್ರೇಮ ಸಲ್ಲಾಪ ಶುರು ಆಡು. ಚಿನ್ನ you came under no underwear. ಕಟ್ಟಿದ ವಿಷಯ ದಾಯಿ ಪಾತಿರ್ನ್ಯಾ. You came under no underwear. ಆ ಚಟ್ಟಿ ಎಂಚಿನ ಯಾನ್ ಇಂಗ್ಲಿಷ್ ಬಿಡ್ನತ್ತ? ಇಂಗ್ಲಿಷ್. ಎಂಚಿನ ಅಂಡರ್ ಬಂಡ ದಾದ? ಅಂಡರ್ ಬಂಡ ತಿರ್ತಾತ. ಆ ವೇರ್ ಬಂಡ? ದೂರ. ತಿರ್ತು ದೂರ. ಇಂಗ್ಲಿಷ್ ಇಡುವ ದೂರ ಅರ್ಥ. ಭಾಷೆ ಜನಲಕ. ಇಂದು ನಿಖಿಲ್ನ ದನಿಕ್ ಗೊತ್ತುಂಟ. ಆಯೆ ಬಾಕಿ ಮಂಗಿ ಆಯ್ ಸೈತೆ ದನಿ. ಆಯೆ ಮಂಗಿ. ಇಂದು ಈ ಪಾತೆರ ರವಲ್ಲಿ. ಸರಿ. ಪ್ರಿಯೆ ಚಿನ್ನ ಇದೇ ಬಲ. ನಿಕ್ಯಾನೆ ನೃತ್ಯ ಕಲ್ಪಾವೆ. ಓಹೋ ಹೋ ನಿಖಿಲ್ ಹೋಟೆಲ್ ಬಂದ್ ಮಲ್ತದೆ ನೃತ್ಯ ಕಲ್ಪಾವೆ. ಈ ಪಾತೆರ ರವಲ್ಲಿ ಒಂಜೆ ಇರು ಸೀದಲ ಹಾಕೊಂದು ಬೋಡು ಸರಿ, ಕುತ್ತ. ಸರಿ. ಇಂದು ಎಂಡ ಸುಮಾರು ಬಗೆತ ವಿದ್ಯೆ ಉಂಡು. ಸುಮಾರು ಬಗೆತ ವಿದ್ಯೆ ಉಂಡು. ಐಲ್ನ ಒಂಜಿ ಬಾಕಿ ಇತ್ತು ನೈನ. ಅಂಚತ್ತು ಸುಮಾರು ಬಗೆಯ ವಿದ್ಯೆ ಉಂಡು. ಗೀತ ವಾದ್ಯ ನೃತ್ಯ ಅಲೈಕ್ಯ ವಿಶೇಷಕ ಛೇದ್ಯ ಉದಕ ವಾದ್ಯ ವೀಣಾ ಡಮರುಗ ಪುಷ್ಪ ಸ್ತನ ಶಯನ ರಚನ ಶೇಖರಾಕ ಪೀಡಯ ಪುಷ್ಪ ಇಂಚಿನ ಮತ್ತ ಸುಮಾರು 24 ವಿದ್ಯೆಲು ಮತ್ತ ಹೊಂದ್ಯ. ಅವಳನ್ನ ಅರ್ಧೋಡು ಮರತೋಯ್ನಿ. ಎಂಚ? ಅರ್ಧೋಡು ಮರತೋಯ್ನಿ. ಅವು ಸಂಸ್ಕೃತ ಅವು ಬಾರಿ ಬಂಗ ಆಪುಂಡ್ಯ. ಇಂದು ಭಾಷೆ ಅಂತಿನವೇಗ ಅವು ಪೂರ ಅರ್ಥ ಆಪುಂಡ. ಅಂಚತ್ತು ಸಂಸ್ಕೃತಿ ಈತಿನಾಟ ಆನ ಬಾಯಿಡ್ ಸಂಸ್ಕೃತಿ ಕೇಂದ್ರಿಜೇರ ದಾನ ದಣಿ ದಣಿ ಯಾನತ್ತು ದಣಿ ದಣಿ ಸೈತೆ ಸೈತೆ. ಇಂದು ಎಂಡ ಮೂಜುಂಡಿಯ. ಎಂಡ ಮೂಜು ವಿಧದ ಡ್ಯಾನ್ಸ್ ಉಂಡು. ಇತ್ತ ಡ್ಯಾನ್ಸ್ ಮನ್ಪುವಾರ್ ನಿಖಿಲ. ಡ್ಯಾನ್ಸ್ ಮನ್ ಜವನಡಿಗಡ್ ಮಸ್ತ್ ಪದ್ಯ ಪಂತೆಯ. ಜವನಡಿಗಡ್ ಮಸ್ತ್ ಪದ್ಯ ಉಂಡತ. ಅಂಚೆ ಬಾರಿಷ್ದ ಟೈಮ್ ಬಾರಿಷ್ದ ಪದ್ಯ ಪನ್ಕತ. ಬರ ಬರ ಬರ್ಪುನ ದುಡು ದುಡು ಬರ್ಸಕ್ ಬುಳು ಬುಳು ಪೋಂಡು ಬೊಲ್ಲ. ಬರ್ಪುನ ಬುರು ಬುರು ಬರ್ಸಕ್ ಜುಲು ಜುಲು ಪೋಂಡು ಬೊಲ್ಲ. ದಡಬಡ ಮೆಂಕಿದು ಈಯೇ ಎಂಕ್ ಮಲ್ಲ. ಪಿದೈ ಪೋಂಡ ಇಲ್ಲಲು ಕುಲ್ಲ. ಮಣಿಪಂದ ಇಲ್ಲಲು ಕುಲ್ದು ಮೈಪತಿಯೇ ಮೆಲ್ಲ ಚುಲ್ಲ. ಆಚಾರ ಒಂಜಿ ಪದ್ಯ ಅನ್ಪುಣೆ. ಓಹೋ. ಪದ್ಯ ಅಂದ್ರೆ ಅಲ್ಲಿ. ನಾ ಎನ್ನ ಸುರುತ್ತ ತೂಲ ಎಂಚಿನ ಮಾರ ಗಟ್ಟಿ ಗಟ್ಟಿನ ಗ್ರಿಪ್ಪುಗು. ಇಂದು ದನಿಕ್ ಗೊತ್ತುಂಡು. ದನಿಕ್ಕು. ಡ್ಯಾಡಿ ಗೊತ್ತಿಜಿನಲ್ಲ ಮಮ್ಮಿ ಗೊತ್ತುಂಡು. ಕುಲ್ಲ ಇರು. ಮಮ್ಮಿ ಗೊತ್ತುಂಡು. ನಾ ಸುರುತ್ತ ಸುರುತ್ತ ಅವ ಎಂಚಿನ? ಅವು ಬಂಗಿ ಮಾರ. ಬಂಗಿ ಬಂಗಿ. ಇಂದು ಗೊತ್ತುಂಡ ಬಂಗಿ? ಆ ದನಿನ ಬೊಜ್ಜ ದಾಂಡ ಸೈತೆ. ಆಯ ಸೈತೆ ಆಯನ ಬೊಜ್ಜ. ಈ ಈ ರೀತಿ ಲಗ್ನ ಸೀದಾ ಹೋಗು ಶುರು ಮಲ್ಪ. ಇಂದು ಇಂದು ಭರತನಾಟ್ಯ. ಇಂದು ದನಿಕ್ ಗೊತ್ತುಂಡು. ಗೊತ್ತಿದ್ಯಾ? ಆಯ ಎಂಚಿನಕ್ಕೆ ದನಿ ಆಯ ದನಿ the ಮಂಗೆ ಪ್ರೇ. ಇಂದು ಎನ್ನ ರತ್ನಾತ ತುಲ ಬಾರಿ ಶೋಕುಂಡು ಸರಿ ತುಲ ಕಂಬೈ ಗಟ್ಟಿ ಗಟ್ಟಿ ಮಾರ. ಅವು ಗಿದುರ್ಜ. ಈ ಜನ ಕಡಪುಡ್ಲೆವರ. ನಮ್ಮೆರೆ ಗೊತ್ತುಂಡು. ಅಮ್ಮರಿಗೆ ಗೊತ್ತಿಜಿ ನಮ್ಮ ಮಮ್ಮಿ ಗೊತ್ತುಂಡು. ಅಮ್ಮೆ ಸಾಹಿತ್ಯ ಆಯನ ಉಬಾಲ್ದ ಪಿಂಡ ಉಡ್ದ ಅಂದ್. ದನಿನ ಪಿಂಡ ಬುಡ್ದ ಅಂಡ್. ದನಿ ಸಾಹಿತ್ಯ. ಹೋಟೆಲ್ ಅಂತದ ದನಿನ ಪಿಂಡ ಬುಡ್ದುಲ ಅಂಡ್. ಬೋಡಾಪುಂಡು. ಅಪಂಡ ರತ್ನಾತ ಶುರು ಮಲ್ಪಗತ್ತೆ. ಆ ಚಿನ್ನ. ಹೌದಾನೆ ಕಟ್ಟಾಯಿನಿ ಖಾಲಿ ಕಟ್ಟು ಮನ್ಪೋರತ್ತ ಮಾರ ಸೇ. ಇಂದು ದನಿಕ್ ಗೊತ್ತುಜಾ? ಅಡಕೆ. ಸರಿ. ಅವು ಗೊತ್ತುಂಡು. ನನ್ನ ಮೂಜಿನತ್ತ ಲಾಸ್ಟ್ ಫೊರ್ಲಾಂಡ ಫೊರ್ಲಾಂಡ್ ಸರಿ ತುಲ ನನ್ನ ಈತನೇಟ ಏರಿಯಾಗ್ಲಿ ಅಂತ ತೋಚ್ಪಾದಿಜಿ. ಇಂದು ಅಣ್ಣ ದನಿಕ್ ಗೊತ್ತುಂಡ. ಅವು ಕಂಬೈ ಕಟ್ ಗ್ರಿಪ್ಪುಗೆ ಒಂಜಿ ಡ್ಯಾನ್ಸ್ ಅನ್ನ ಕಂಬೈ ಗಿರಿ. ಅಮ್ಮೆರೆಗ್ ಪೋಡಿಯವರ? ನಾ ಲಾಸ್ಟ್ the ಶುರು ಮಲ್ಪಗತ್ತ ಒತ್ಲೆಗೆ. ಸರಿ ದಾಲ ಅವು ಬಕ ಶುರು ಮಲ್ಪಗತ್ತ. ಬರ್ಬೋದು ಬರ್ಬೋದು. ಒಂತಲೆ ಒಂತಲೆ. ಬ್ರಹ್ಮರಕ್ಷಸನೇ ನಿಲ್ಲು ನೀನು, ಈಗ ಬರ್ತದೆ ನಿಲ್ಲು. ಎಂಚಿನ ಸ್ವಲ್ಪ ಪೌರಾಣಿಕ ನಾವೆಲ್ಲ ನಾಟಕ. ಕಾಯ್ಬೇಕಾಗ್ತದೆ, ನಮಗೆ ಸಂದೀಪನಾಗೆ ಡಿಸ್ಟಿಸ್ ಬೀಳುದಿಲ್ಲ. ಎಂಚಿನ ಪೌರಾಣಿಕ ನಾಟಕ. ನಾವು ಸ್ವಲ್ಪ ಕಾಯ್ಬೇಕಾಗ್ತದೆ. ಎಂತ ಕಾಯ್ಬೇಕು? ಹೌದು, ಈಗ ಬರ್ತದೆ ನಿಲ್ಲು. ನಮಗೇನು ಟೈಮ್ ಕೊಟ್ಟಿದ್ದಾರೆ, ನಾವು ಕೂತ್ಕೊಳ್ಳುವ. ಇಲ್ಲಿವರೆಗೆ ಮ್ಯೂಸಿಕ್ ಬರ್ತದೆ, ಅಲ್ಲಿವರೆಗೆ ಅಯ್ಯೋ, ಚಿನ್ನ ಕೂತ್ಕೊಳ್ತೇವೆ. ಬೇರೆ ಇವತ್ತು ಕಡಪುಡಿ. ಹೋಗುದಿಲ್ಲ. ಈ ಜನ ಏನು ನಿಂತಿದ್ದೇನಾ? ಇಂದು ದನಿಗೆ ಗೊತ್ತುಂಟು, ದನಿಕ್ ಗೊತ್ತುಂಡು. ಆಯ್ ಬಜಿ ಮಂಗೆ ಮಂಗೆ. ಪ್ರಿಯೆ, ಈ ಕಡೆ ಬಾ. ದಾದ ಚಿನ್ನ? ಇದೇ ಒಳಗೆ ಒಂಚೂರು ಅಂಚೆದಿರ್ಗಿಗೆ. ದಾದ? ಎಂಕ್ ಇಂಚೆನೆ ಇಡೀ ದಿನ ಉಂತುಗ ದಾಪು. ಚಿನ್ನ. ವಾ. ಇಂಕ್ ನಾಚಿಗೆ. ಚಕ್ಕೆ ನಾಚಿಗೆ ದಾಯೆಗೆ. ಒಂಥರ ಆಪುಂಡು ಚಿನ್ನ. ಚಕ್ಕೆ ಮಂಗೆ ಆಯನಗೇನ್ ಪೂಜಾರಿ ಹೋಟೆಲ್ ಬಂದು ಹೋಟೆಲ್ ಯಾಪಳ ಬಂದು ಎನ್ನ ಗಿರಾಕಿ ಬತ್ತಿಜಿನಲ್ಲ ಮಲ್ಲೆಜ್ಜಿ ದನಿನೊಟ್ಟಿಗೆ ಸಲ್ಲಾಪ. ಹಾ, ಮಗಲ್ನೊಟ್ಟಿಗೆ. ಹಾ, ಅಂಚ ನಿಖಿಲ ಏಪಲ ನಡಪುಂಡು. ಯಾಪಲ ದನಿ ಪೋಟೆಟ್ಟಿಗೆ ಎಂಕ್ ದನಿ. ಏಪಲ ಮೂಜಿ ಮೂಜೆ ನಡಪುಣ್ಯ. ಸರಿ, ನಿಖಿಲ ಮೂಜಿನೇದ ತುಯ್ಯಾರು ಇತ್ತೆ ನಾಲ್ನೇದ ತೂಪರ. ಇದು ಇದೇನಿ ಆನಿ ಇತ್ತಿನೇಟ ಏರೆಗ್ಲ ತೋಜಾದಿಜಿ. ಇದೇನಿ ಆನ ತೋಜಾವೆ ಸರಿಯಾ? ಹಾ. ಪೊಪ್ಪ. ಅವು ಒಂದು ದಾಲ ಬರ್ಚಿ ಇತ್ತೆಯನ್ನ ತುರು ತುಲ. ಬಲೆ, ಯಾನು ಹೋಟೆಲ್ ದಾನೆ, ಹೋಟೆಲ್ಗೆ ಬೇರೆ ಆಪುಜಿ ತೂಪುನಿ ದಾನೆ. ಪಪ್ಪ ಅಮ್ಮೇರೆ ಗೊತ್ತುಜಿ. ಮಮ್ಮಿ ಮಮ್ಮಿ ದನಿ ಮಂಗೆ ದನಿ ಆ? ದನಿ ಎಂಜಿನ ಉಬರ್ಗು ಬುಡ್ನು ಆ? ನನ್ನ ಬುಡೋಡು ಬುಡ್ಪ ಮಗ ನಿಕ್ ಎಂಕ್ ನಲ್ತದು ಬಚ್ಚಿಂಡು. ದನಿ. ಆ? ಅವು ಬೇಜ ದಾಲತ್ತ ದನಿ. ಆ. ಇರು ಯಾಪಲ ಮಧ್ಯಾಹ್ನ ಸಕ್ಕರೆ ತಗೋನಿಗೆ ಪಿಜಿನ್ ಬರ್ಪುನ. ಆ, ಅಂಚ ಮುರನಂಜಿ ದಿನ ಈ ಫೋನಗಲ ಆ. ಯಾನ್ ಇರ್ನ ಫಿರಾವಡೆ ಬತ್ತೆ. ಅಂಚ ಇರ ಸಕ್ಕರೆ ತಗೋನಿಗೆ ಇಲ್ಲಡೆ ರೂಪಾಯಿ ಅಂತ ಬರುತ್ತೆ ಪಿಜಿನ್ ಬರ್ಪುನಿ. ಆ. ಈ ಎರಡು ಬಾತಿರ್ನಿ. ಏಳಾತೆ. ಇರ್ನ ಬೊಡೆದಿದತ್ತ ಸಕ್ಕರೆದ ಗೋಣಿಂದ ಬಂದು ಇರ್ನ ಬೊಡೆದಿದ. ಮತ್ತೆ ಯಾನು ಸಕ್ಕರೆದ ಗೋನಿಗೆ ಪಿಜಿನ ಅಂದು ಆ. ಇಲ್ಲಡೆ ಪೋತೆ ಎನ್ನ ಬೊಡೆದಿ. ಅಂಚ ಯಾಲ್ಲ ಮೂಲು ಸಕ್ಕರೆದ ಗೋಣಿ ಪಿಜಿನ್ ಬರ್ಪುನ ಅಂತ. ಓ, ಈತ ಸಕ್ಕರೆದ ಗೋನಿಗೆ ಪಿಜಿನ ಬರ್ಪುನ ನೀ ಬರ್ಪುನಿ. ಆ. ಯಾನು ಸಕ್ಕರೆದ ಗೋನಿಗೆ ಪಿಜಿನ ಬರ್ಪುನ ಆ. ಅವು ಸಕ್ಕರೆದ ಗೋಣಿ ಬೊಕ್ಕ ಉಂದು. ಉಂದು.